ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕುಂಡ ಮೃತದನವರ. ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಮಾತೆಲ್ಲ ಸೌಖ್ಯ ಪಂದಿದ್ದೀವಿ. ಯಾನು ಈ ಒಂದು ಪರ್ಟಿಕ್ಯುಲರ್ ಚಾನಲ್ದು ಸುಮಾರು ವೀಡಿಯೋಸ್ ಮಾಡಿದೆ, ಬೇತೆ ಬೇತೆ ಸ್ಟೇಟ್ಸ್ದ ವೀಡಿಯೋಸ್ ಮಾಡಿದೆ. ಅಂಡ್ ಇನಿ ಯಾನು ನಿಕ್ಲಿಕ್ಕೆ ಕೊರ್ಪಿನ ಕಂಟೆಂಟ್ ಅವು ಬಾರಿ ಒಂಜಿ ಫೇಮಸ್ ಅಸ್ಸಾಂ ರಾಜ್ಯೋಡು ಮಲ್ಪಿನಂಚಿನ ಒಂಜಿ ಪೂಜೆದ ಬಗ್ಗೆ ನಿಕ್ಲಿಗೆ ಮಾತ್ರೆಗಳ ಇನ್ಫಾರ್ಮೇಷನ್ ಕೊರಡೊಂದಿಲ್ಲ. ಮಾತೆಗ್ಲ ದುಂಬು ಆ್ಯಸ್ ಯೂಶ್ವಲ್ ಐ ಆಲ್ವೇಸ್ ಆಸ್ ಏನು ಮತ್ತು ಸಬ್ಸ್ಕ್ರೈಬ್ ಮಲ್ಜಿರಕ್ಲ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೊಲೆ ಅಚ್ಚನೆ ಹೊಸ ಹೊಸ ವಿಷಯಲೇನು ಯಾನು ನಿಕ್ಲಿಗೆ ತೆರಿಪಾರಾಗುಲ್ಲ. ಅಂಚಾದ ನಿಖಿಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ನಿಖಿಲ್ನ ಫ್ಯಾಮಿಲಿನೊಟ್ಟಿಗೆ ಶೇರ್ ಮಲ್ಪಾರಾಗ ಮಾಡ. ಅಸ್ಸಾಂ ಪನ್ನಗ ನಮಕ್ ನೆನಪಾಪಿನ ಪರ್ಬ ಪಂಡ ಬಿಹು ಪರ್ಬ. ಮಸ್ತ್ ಜನ ಕೆಂದಿಪರ ಬಿಹು ಬಿಹು ಲಗೀಸೆ ಮಸ್ತ್ ಸಾಂಗ್ ಮತ್ತು ಕೆಂದಿಪರ್ ನಿಕ್ಲು ಬಿಹುದ. ಈ ಬಿಹು ಪರ್ಬ ಅಸ್ಸಾಂಡ್ ಮೂಜಿ ಸರ್ತಿ ಬರ್ಪುಂಡು. ಕಟ್ಟಿ ಬಿಹು, ಭೊಗಾಲಿ ಬಿಹು, ಬೋಹಾಗ್ ಬಿಹು. ಆಯ್ತು ಬೋಹಾಗ್ ಬಿಹು ಪನ್ಪಿನವು ಏಪ್ರಿಲ್ 14 ಬರ್ಪಿನ. ನಮ್ಮ ತುಳುನಾಡು ಇಂಚ ನಮ್ಮ ಬಿಸು ಪರ್ಬ ಮಲ್ಪೋಣ ಅಂಚನೆ ಏಪ್ರಿಲ್ 14 ಹಾಕಲು ಬಿಹು ಪರ್ಬ ಮಲ್ಪೋರೆ. ಬಿಹು ಪರ್ಬ ಏಪ್ರಿಲ್ದ ಮುಗಿದ ಬುಕ್ಕ ಅಟ್ಲಿ ಈ ಆಯಿ ಪೂಜೆ ಪಂಪೇನು ಮಲ್ಪೋರೆ. ಆಯಿ ಪೂಜೆ ಆತಂಡ ಆಯಿ ಪೂಜೆ ಪಂಡ ನಮ್ಮ ಅಪ್ಪೆ ಪೂಜೆ ಮುಲ್ಪ ಅಪ್ಪೆ ಪೂಜೆ ಪಂಡ ಅಕ್ಕಲು ಕೆಲವು ಇನ್ನೊಂದು ಎತ್ತಂದು ಅಕ್ಕಲು ಪೂಜೆ ಮಲ್ಪೋರು. ಐಕೆ ತುಂಬಿ ಯಾರೊಂದು ಇನ್ಸಿಡೆಂಟ್ ಪಂಪ ಅಸ್ಸಾಮಡು ಏಪ್ರಿಲ್ ತಿಂಗಳು ಬೊಹಾಗ್ ಬಿಹು ಆಯ್ದು ಬುಕ್ಕ ಏನು ಅಲ್ಪ ಇಪ್ಪುನಾಗ ಈ ಕುಕ್ಕುದ ಮುಡಿ ಮತ್ತು ಆದಿತ್ತನಪ್ಪಗ ಯಾನು ಇಂಚ ತಿಂದೆ ಒಂಜಿ ಕುಕ್ಕುದ ಮುಡಿ ಇಂಚ ಕೊಯ್ದು ಏಕಾಕಲು ಪಂಡರು ಇಷ್ಟ ತಿನ್ಪಿಲ್ಲ ಕೆಜ್ಜಿ ಮುಲ್ಪ ಒಂಜಿ ಪೂಜೆ ಆಪುಂಡು. ಆ ಪೂಜೆ ಆದ ಬುಕ್ಕ ತಿನ್ನೋಲಿ ಪಂಡರು. ಸೊ ಅಂಚಾನು ಕಾತೊಂದಿತ್ತೆ. ಸೊ ಆ ಒಂಜಿ ಪೂಜೆದ ಒಂಜಿ ನಿಗ್ಲಿಗೆ ವೀಡಿಯೋಗ್ರಫಿ ನೆಟ್ ಉಂಟು. ನೆಟ್ ಎಂಜಿನ ಪೂಜೆ ಮಲ್ಪರು ಪಂಡ ಕುಕ್ಕುದ ಮುಡಿ ಐನು ಕೊಯ್ದು ಪೂಜೆ ಮಲ್ಪರು. ಬುಕ್ಕ ಅಸ್ಸಾಮಡು ಬಾರಿ ಫೇಮಸ್ ಲಿಚ್ಚಿ ಉಂಡು. ಲಿಚ್ಚಿದ ಐಲ್ನ ದೀಪೇರ್ ದೇವರೆಗೆ ಆಯ್ತೊಟ್ಟಿಗೆ ಪೆಲತ್ತ ಮುಡಿ ಆತನ ಬೇತೆ ಹೂ ಮಾತ ಎಂಜಿನ ಬಜ್ಜಿ ತಾರೈ ಮಾತಲ ದೀಪರೇಕ್ ದೇವರಿಗೆ ದೀದ ಐನು ಪೂಜೆ ಮಲ್ತದ ಬುಕ್ಕ ನೆಕ್ಸ್ಟ್ ಹಾಕಲು ಐನು ತಿನ್ಪೇರು. ಆ್ಯಂಡ್ ಈ ಪೂಜೆಗೆ ಬೋಡಾದು ಅಕ್ಕಲು ಮಸ್ತ್ ಬಗೆತ ತಿಂಡಿ ಮತ್ತು ಮಲ್ಪುವರು ಮುಲ್ಪ ತೋಂದು ಪರ್ನಿಕ್ಕಲು ಏತ್ ಶೋಕು ಎಣ್ಣೆಡು ತಿಂಡಿ ಮಲ್ತಂದು ನಡ್ತೋಲೆ. ನೆಕ್ ಅಸ್ಸಾಮಿ ಲ್ಯಾಂಗ್ವೇಜ್ ಪೀಠ ಪನ್ಪೇರು, ತೇಲ್ ಪೀಠ ಪನ್ಪೇರು. ಎಣ್ಣೆಡು ಬುಂಡವು ತೇಲ್ ಪೀಠ, ಎಡ್ಮೆದ ನೆಟ್ ಮಲ್ತ ನಾವು ತಿಲ್ ಪೀಠ. ಸೊ ಇಂಚ ಮತ್ತು ಬೇತೆ ಬೇತೆ ಪೀಠ ಪನ್ಪೇರು ಐನು ಮಲ್ಪರು. ಐತೊಟ್ಟಿಗೆ ಪ್ರಸಾದಕ್ಕೆ ಬೋಡಾದು ಇಂಜಿನ ಮತ್ತು ಮಲ್ಪೋಡು ಐನು ಮಲ್ಪರು. ಬುಕ್ಕ ಮುಲ್ಪ ಇತ್ತೆ ಪೂಜೆಗೆ ರೆಡಿ ಮಲ್ತೊಂದುಲ್ಲೇರು. ಪೂ ಮಾತದೀದ ಬಾರದ ಒಂಜಿ ಬಂಬೆ ತುಲೆ. ಈ ಆಯಿ ಪೂಜೆಗೆ ಬೈದಿನ ಅಸ್ಸಾಂದ ಎಲ್ಲೆಲ್ಲೇ ಕಣ್ಣದ ಜೋಕ್ಲಿ ನರತುಲೆ. ಮೂಲೊಂಜಿ ಪೂಜೆಗೆ ದೊಡ್ಡ ಬೈದ್ಯರು ಆ ರೀತಿ ಎಂಕ್ ಪ್ರಪೋಸ್ ಮಾಡ್ತಂದಿಲ್ಲ ಇರ್ತುಲೆ. ওইটো মই নাখাও, ও আপনি খাবেন। ಮೂಲಿತ್ತೆ ಪೂಜೆ ಮುಗಿದ್ದಂಡು ಐತೆ ಪ್ರಾರ್ಥನೆ ಮಾಡ್ತಂದಿಲ್ಲರು. ಮುಲ್ಪೈತೆ ಪೂಜೆ ಪೂರ ಮುಗಿದ ಬುಕ್ಕ
ಅಕುಲು ಅಲ್ಪ ಇತ್ತಿನಂಚಿನ ಭಾರದ ಬಂಬೆನ್ ಇತ್ತ ಮಿತ್ತು ದೇರ್ತೊಂದು ಐನಿತ್ತ ಸುದೆಕ್ ಪಾಡ್ರೆ ಪೋಪೆರು. సో గాయస్ ఇందు అది తిన్నీత వీడియో ನಲಾತ ಹೊಸ ಹೊಸ ವಿಷಯಲ ನಿಕ್ಲೆ ತೆರಿಪಾವಡು ಹೊಸ ಹೊಸ ವಿಷಯಲ ಬಗ್ಗೆ ನಿಕ್ಲೆಗ್ ಇನ್ಫಾರ್ಮೇಷನ್ ಬೋರ್ಡ್ ನಿತ್ತಿನ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪೋಡು ಅಂಚನೆ ನೋಟಿಫಿಕೇಶನ್ ಬಂದಾಗ ತೂವೋಡು ಎಂಕ್ ಪಂಡ ಎಗೇನ್ ನಾನು ವಾಟ್ಸಪ್ ಸೆಂಡ್ ಮಲ್ತು ಬುಕ್ಕನೇ ಆ ವ್ಯೂ ಆಪುನು ನವಡೇಸ್ ಆತು ಪಂಡ ಬೆಸ್ಟ್ ವ್ಯೂ ನಾನು ಪಂಡ ಪೋಪುಜಿ ಅಂಡ ಮಸ್ತ್ ಬಂಗ ಆವೊಂದುಂಟು ಪಂಡ ವ್ಯೂಸ್ ಕಮ್ಮಿ ಆವೊಂದುಂಟು ಐ ಅಗ್ರಿ ಬಟ್ ಅಂಡ ಇಂಕೊಂಚ ಕಾನ್ಫಿಡೆನ್ಸ್ ಉಂಟು ಡೆಫಿನೆಟ್ಲಿ ದಿಸ್ ಗ್ರೋತ್ ಆಪುನು ಪಂಡ ದಯಪಂಡ ಯಾನ್ ಐ ಪರ್ಸ್ನಲಿ ಸೇ ದಯಪಂಡ ಯಾನ್ ಒಲ್ಪಲ ಓವುಲ ಟ್ರೈಲರ್ ದೆತ್ತದ ಐನು ಕಾಪಿ ಮಲ್ತದ್ದು ಐನು ಪಾಡ್ದು ವ್ಯೂಸ್ ಜಾಸ್ತಿ ಮಲ್ಪೊಂದಿಜ್ಜಿ ಅತನ ಬೇತೆಯರ್ನ ನಾವು ಒಂಜಿ ಫಿಲ್ಮ್ದ ಸಾಂಗ್ ಬರ್ತಂದು ಐನು ಡೌನ್ಲೋಡ್ ಮಲ್ತದ್ದು ಐನು ಫೇಕ್ ಆದ ಐನೊಂದು ಮಲ್ತೊಂದಿಜ್ಜಿ ಎಂಜಿನ ಎತ್ತನಲ್ಲ ಒರಿಜಿನಲ್ ಕಂಟೆಂಟ್ ಅನ್ನು ಕೊರೊಂದುಲ್ಲ ಯಾನ್ ಪೋದು ಓ ಸ್ಟೇಟ್ಗೆ ಅವಡು ಓವೇನೆ ಕಲ್ಚರ್ನ ಅವಡು ಯಾನೇ ಪೋದು ಇಂಡಿವಿಜುವಲ್ ಅದು ಪೋದು ತೂದು ಅವೇತ ವೀಡಿಯೋಸ್ ಫೋಟೋಗ್ರಾಫ್ಸ್ ಮಾತ್ರ ಎತ್ತದು ಐನು ಯಾನ್ ಅಪ್ಲೋಡ್ ಮಲ್ತೊಂದುಲ್ಲ ತುಳು ಭಾಷೆಡ್ ಕೊರೊಂದುಲ್ಲ ಐದು ಮಲ್ಲ ಪಾತ್ರ ಅವಳು ಮಸ್ತ್ ಜನ ಪಂಡ ತುಳುಟು ದಾಯ ಕೊರೊಂದುಲ್ಲ ಮರ ನಿಕ್ಕೆ ಹಿಂದಿ ಗೊತ್ತುಂಡು ಕನ್ನಡ ಮಾತಾ ಲ್ಯಾಂಗ್ವೇಜ್ ಗೊತ್ತುಂಡು ಯು ಕ್ಯಾನ್ ಡೂ ಇಟ್ ಇನ್ ದ್ಯಾಟ್ ಲ್ಯಾಂಗ್ವೇಜ್ ಈವನ್ ಎನ್ ಅಸಾಮೀಸ್ ಫ್ರೆಂಡ್ಸ್ ಲೈಕ್ ಐನೇ ಪನೊಂದಿತ್ತಾರೆ ದಟ್ ನಿಕ್ ಹಿಂದಿ ಮಲ್ಪೋಲೆ ಆಯ್ತಾ ಡೆಫಿನೆಟ್ಲಿ ನಿಕ್ ವ್ಯೂ ಆಪುಂಡು ಬಟ್ ತುಳು ಭಾಷೆದ ಮಿತಿ ಇಪ್ಪು ನಂಚಿನ ಅಭಿಮಾನ ಡಾತೆ ಮಲ್ತೊಂದು ಇಪ್ಪುನ ತಂದೆ ನಮ್ಮ ಐಟಂದು ಮಲ್ತೊಂದು ಇಂಚಿ ಬೇತಟ್ ವ್ಯೂಸ್ ಆಪುಂಡು ಪಂಪಿನಂಚಿನ ಒಂಚು ಕಾನ್ಫಿಡೆನ್ಸ್ ಉಂಟು ಬಿಕಾಸ್ ಅಲ್ಟಿಮೇಟ್ಲಿ ನಮ್ಮ ಭಾಷೆ ಪಂಪಿನಂಚಿನ ಪೆರ್ಮೆ ಆತೆ ಸೊ ಆತಕ್ಕೆ ಏನಾರು ಇಪ್ಪುನು ಬಿಕಾಸ್ ಮಸ್ತ್ ಇಮೋಷನಲ್ ಆದ ಪೋಪುನು ಆತ ಅನ್ಕೇನು ಸೊ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕ ಆತ ಥ್ಯಾಂಕ್ ಯು ಬಾಯ್ ಬಾಯ್.